ಕಟ್ಟದ ಗರುಡನ ಮುಟ್ಟಿದ ಪೊಲ್ಲುಡು. ಕಟ್ಟದ ಗರುಡನ ಮುಟ್ಟಿದ ಪೊಲ್ಲುಡು ಕಟ್ಟಿದ ಮನೆ ಮಾದೆ ಕಟ್ಟಿದ ಮನೆ ಮಾದೆ. ಮುಟ್ಟದ ಗುರುಮಠ ಕೆತ್ತೋಡು ಪಂಡುದು ಮುಟ್ಟದ ಗುರುಮಠ ಕೆತ್ತೋಡು ಎತ್ತೋಡು ಎತ್ತೋಡು ಪಂಡದು. ಅಂಚ ಮಾಸ್ಕ್. ಮುಸ್ಕು ಮುಸ್ಕು. ಅವ್ವಾರ ಮಿತ್ರದ ಅಜ್ಜ ಬಂಟೆ ಯಾನನಿಕೆ ನಾಯನಾತ ಸರಿ ಮಾಡ್ತಾರೆ ತುಯ್ಯ ಎಲ್ಲ ಸರಿ ಆಪನ ತೋಜಿ ನನ್ನ ಯಾನು ಪಾಡೋಣ ನಿಕ್ಲು ಬದುಕೋಡು ನಾಡ ಪಾಡೋಣ ನೀನು ಎಂಕ ಸಿಕ್ಕಿಜಿ ನಿಕ್ಲ ನಾರಾಯಣ ಜನ ಜರ ಒರಿ ಆಗುತ್ತಿಲ್ಲ ಕೂಡ ಇಲ್ಲ. ದೇಪಾಡ ಇಂದೇ ಒಂಜಿ ಸೇವಕುಲಿ ಏರಾಂಡ್ಲ ಪ್ರಾಯದಾಕ್ಲು ಹಿರಿಯಾಕ್ಲು ನಮ್ಮ ಎಡ್ಡೆಗೆ ಬಂತು ಒಯ್ದು ಬಂದಿಲ್ಲ. ಕೆಲವು ಮತ ಬಂಡೇರಿ ಆರು ಮಿತ್ರದ ಬಾಜನ ಬಟ್ಟೆರ ಬಂಡೇರಿ ದೀಪ ಪತ್ತಾರ ಬಂಡೇರಿ ಆ ಜನಕ್ಕೂ ಮರಲು. ಏರು ಮರಲದ್ ಬಂಡೇರಿ ಅಕ್ಕಲೇ ತೆಂಚಿನಕ್ಕೆ ಮರ್ತು ಮಣ್ಣಗ ಕೇಳು ಬೈತೇರಿ ಎಂಟ್ಲೆ ಗೊಂತೆ ಮರ್ದು ಕಡಪ. ಕಾರಣ ಏರ್ಲ ಒಯ್ಯಿನ ಬಂಪುಗೇರಿ ಅವು ಸರಿಯಾಡ ಬೇರೆ ಇನ್ನೊಂದು ಬತ್ತಿ ನಡೆದ ಮುಖ ಏರಿಯಾಗೆ ಲಾಭ ಅಂಡ್ ಏರಿಯಾಗೆ ನಷ್ಟ ಅನ್ನೋದು ನಿಂಗೆ ಗೊತ್ತು. ಒಂಜಿ ರಡ್ಡು ನಮೂನೆದ ಜನಕ್ಕುಲೆಗ್ ಭಾರಿ ಲಾಭ ಆತು. ಒಂಜಿ ನಾನೋರಿಯನ್ನು ಬಿಡದಿಲ್ಲ ತಂಪು ಸಾಲ ಮಾಡ್ತಿದ್ದೆ ಅಂದ್ರೆ ನಾನು ಎದುರು ಬೋಂಡಲ ಅಂದಾಜು ಆಪುಂಡು. ಅರಿನ ಬುಧಾರಕ್ಕೆ ಇದು ಹೋಗಿ ಗುರುವಾರಕ್ಕೆ ನಾನೊಂಜಿ ಕೇಳನೆ ಬೇರೆ ತುಳೆ ದೇಬೇರ್ನ ಒಂಜಿ ಇಕ್ಮತ್ ಏತು ಬಣ್ಣ ಹಿಂದೇನು ಒಂಜಿ ಆ ಚೀಕ್ ಬಣ್ಣಗ ಕೆಪಿ ಒಂಜಿ ಮೂಲೆ ಇತ್ತಿನಿಟ ಇತ್ತಿನ ಆನೆ ಮುಟ್ಟು. ಸರಿಯಾಗಿ ಬಿಟ್ಲೆ ಜನ ಯಾರು ಗೊತ್ತಾಂಡೆ ಮಾದೇಸೆ ಒಂಜಿ ಪೊರ್ತುಡು ಎಂಚಿನ ನರಮಾನ್ಯನ್ನ ಯಾರು ಬಾರಿ ಮಲ್ಲೊಂಜಿ ಊರ್ದ ಅರಸುನ ಕೈತಾರೆ ಬಳಕಾಯಿ ಬಂಟಲೆ ಕತ್ತನೆ ನಾನೇ ತುಂಬಲ್ಲೆ ಒಂಜಿ ಪೊಣ್ಣು ಬರ್ತದೆ ಎನ್ನ ಅರಸು ಕೇರ್ನತಿ ದೇವಿ ಬರ್ತದೆ ಮೈಸಾಸುರని ಕೇರ್ಲಕ ಕೇರ್ನಿ ಅಲ್ಪ ಯಾ ಕಾರಣ ಏನೇ ಗೊತ್ತ ಅಲ್ಪರ್ತ ಲಾಗಿದ್ದು ಬಲ್ತಿನ ಎಣ್ಣ ಮುಲ್ಪ ಬರ್ತದೆ ಮಾಡುವುದು ಅರಸುನೊಟ್ಟಿಗೆ ಸೇರೋದು ಸೇರಿಯೇ ಸೇರ್ತೇನೆ ಇತ್ತ ತುಂಬುದ ಜಾಗ ತಿಕ್ಕಿನ ಮಕ್ಕಳು ಚಿಲ್ಲಾರಿಗೆ ಬೆನ್ಪವನ ತುಂಬುದಾತ ದುಡ್ಡು ಮಾಡ್ತಾರೆ ಎಂತ ತರವೆ ಚಾಪು ನಾವು ಈ ಲಕ್ಷಗಟ್ಟಲೆ ಬರ ಕೈಟ್ ತಿರ್ಗದಿಂದೆ ಈ ಲೆಕ್ಕ ಹುಚ್ಚನ್ನು ದುಡ್ಡು ಬಂದಾಗ ಅಂಚಿಲ ತಿಂಚಿಲ ತಾವು ಕಾಸು ಮಾಡ್ತಾರೆ ದಾದ ಮಾಡ್ತಾರೆ. ಬೇರೆ ದೇವ ಮನೆ ಚಾಪು ಗುಜಿರಿದ ಸುದ್ದಿ ಒಂಜಿ ಬಗ್ಗೆ ಬಂದ್ರೆ అని ಮರ್ಯಾಲೋಡ ನೀವು ಗುಜಿರಿನ ಒಂಜಿ ಶಬ್ದ ತಿಕ್ಕಂದು ಏನನ್ನು ಒಂಜಿ ವಾರ ನಿದ್ರೆ ಚಂದಕ ಮಾಡ್ತೀರಿ ಕೆಲವು ಮತ ಅವು ಬಚ್ಚಿ ಹೊರ ಎಣ್ಣೆ ಪಿದವರಿಗೂ ಹೋಯಿ ಅದು ಓಯರ ಬೋಲಿ ಅಂಚಿನ ಎಂಚ ಓಡೋಡಲ್ಲ ಇಲ್ಲಾಗಿರು ಕೊಂಡಲ್ಲ ದಾದ ಲಾಗೊಂಡಿ ನಮ್ಮ ಎಂಕ್ ನಂಗೆ ಮುಕ್ಕಾಲು ಬರೋ ಜನ ನಮಗ್ ಅಲ್ಪ ಏನೇ ಬೊಕ್ಕದಾದ ನಮ್ಮ ಕೆಲವು ಬಂದ್ಬೇರೆ ಪಿದೋರ್ಗು ಕೂಡ ದುಡ್ಡು ಮಾಡ್ತಾರೆ. ಒಕ್ಕಡೆ ಪಿದೋರ್ದು ಬಣ್ಣಗ ಮಾತ್ರ ಪುಸ್ಕು ಪುಸ್ಕು ಪರಿಮಳ ಅಲ್ಪ ಬದುಕುಲೆ ನಾದೊಂದು ಮಾತ ಆ ದೊಂಬು ಪಾಪ ನನ್ನೊಂಜಿ ಹೊಸತ್ತು ಸಾಧಿನಾಗೆ ಮೀನು ಮಾರಿ ಐತಿ. ನಮ್ಮ ಮಾತ ಎಣ್ಣ ಕೈತಡಿಗೆ ಬರ್ಪೇರು ಹೋದು ಅಲ್ಪ ಮಲ್ಲ ಮಾರ್ಗದ ವಯಸ್ಸು ಮೀನ್ ಮಾರಿ ಸುಮಾರು. ಎಡ್ಡೆ ಬೇರೆ. ಅಪ್ಪ ಮಾರ್ಗದ ಅಪೇದ ಮೆಟ್ಟಿ ಆಣಿ ಇಪೇದ ಮೆಟ್ಟಿ ಒಂಜಿ ಸಾಯ್ಬೇರು ಒಟ್ಟು ಬೇರೆ ಸುಮಾರು. ಎಡ್ಡೆ ಅಂದ? ಸಾಯ್ಬೇರು ರಡ್ಡು ಮಾಲಿಗೆ ಇಲ್ಲಿ ಕಟ್ಟಿ. ಆ? ಏನ್ ಇತ್ತಿನ ಎಣ್ಣೆ ಇಲ್ಲ ಮಾರಿ. ಹೌದು. ನಮ್ಮ ಮಕ್ಕಳು ಹೌದು. ನಮ್ಮ ಮಕ್ಕಳಿಗೆ ನಮ್ಮ ಬೇರೆ ಅವ್ರದ್ದು ಬಂಗುಡಿಯವ್ರಿಗೆ ಹೆಚ್ಚು ಬೇರೆ ಕೈತಡಿಗೆ. ಆ ಅಕ್ರಮ ಮಾತಂತೆ. ಆ ಹೆಂಚಿನ ಕುರಿಯಲ್ಲಿ ಮೀನು ಹಣ ಕೈತಡಿಗೆ ಹೋಗ್ಬೇಕು. ನಮ್ಮ ಇಡೀ ತಿರ್ಗಾಡು ನಮ್ಮ ದುಡ್ಡು ಅಕ್ಕಲೆ ಯಾರ ಬಲ್ಲಿ. ನಮ್ಮ ಮಕ್ಕಳಿಗೆ ನನ್ನೆಲ್ಲ ತಲೆಗೆ ಹೋಗ್ಬಿಟ್ಟಿದೆ. ಅವು ಒಂದು. ಮಲ್ಲೆಗೆ ನಾನೊಂದು 10 ವರ್ಷ ಕರಿದಂಗ ಅಂದಾಜ್ ಯಾವತ್ತ. ಅವು. ಗುಡ್ಲೆ ಬೇರೆ ಬುಕ್ಕ ನನ್ನೊಂಜಿ ಕೇಳಿ ದುಡ್ಡು ಬೋಡನಾಥ ಮಲ್ಸುದೀವಿ ಹೊರಪ್ಪು. ನನ್ನ ದುಡ್ಡು ಮಲ್ತು ದೀಪನ ಭಾರಿ ಅಪಾಯ. ಹೌದಾ? ಯಪ್ಪ ಏರ್ ಏತ್ ಮುತ್ತು ದುಡ್ಡು ನಾನು ಇಲ್ಲಡೆ ಪೊಕ್ಕು ಬೇರೆ ಬಂದ್ರೆ ಮಿತ್ರದ ಅಧಿಕಾರಿ నాకు. ಅಂತ. ಬುಕ್ಕ ಆ ದುಡ್ಡು ನಾಡ ಮತ್ತೆ ಗೊತ್ತುಲ್ಲ ಜೊತೆ. ಓ. ಇಂದೇ కొంచెం ಕತೆ ಅನ್ಬೇಕೇಳಿ. ದೇವರೊಂಜಿ ಬಾಲೆ ಒಂಜಿ ಪಾವಲಿ ನಿಂಗಡಿ. ಒಂಜಿ ಏನ್ ಮಾಡಿದ ಪಾವಲಿ ನಿಂಗಡಿ. ನಿಂಗೆ ಬೆಟ್ಟಿಗೆ ಅಪ್ಪಗೆ ಮಂಡೆ ಹೆಚ್ಚಾಡು ಬಾಲೆ ಪಾವಲಿ ದೊಂಡೆ ಎತ್ತಿ ಕಾಲ್ದಿನಿ. ಅಪ್ಪಗೆ ತರೆ ಚಮಚ ದಾದ ಮಾಡ್ಕೊಂಡು ನನ್ನ ಪ್ರಾಯ ಆಂಡು ಬಾಲೆಲ್ಲ ಒಂಜಿ ಇಪ್ಪು ನನ್ನ ಜೋಕುಲ್ಲ ಒಂದು ಈ ಬಾಲೆ ಎಂಚ ಬದುಕೊಂಡು ಅದೊಂದು ಪಂಡಿತ ಬಂದೆ. ಬಲಿತದ ಹೋದು ಎಂಚಿನ ಒಂದು ಪಂಡಿತರ ಮಧ್ಯಾಹ್ನ ಉಂಡುದು ಇಲ್ಲಡೆ ಜಪ್ಪೆರ ಗೊತ್ತೇನೆ. ದಾದ ಮಾಡ್ಕು ಬಾಲಿನ ಬದುಕೊಚ್ಚ ಪಾವಲಿಗೆ ಪೊಚ್ಚ ಎಂಚ ತೆಪ್ಪು. ಎಂಚ? ಅಂಚಿಂಚು ತುನಕ ಕೆಲವು ಜವನೀರು ಮತ್ತೆ ಬೇರೆ ಜನ ಜವನೀರು ಪಾಲೊಂಬ ಸೇರ್ತಾರೆ. ನಮ್ಮ ಕೆಲವು ಜವನೀರು ಇಲ್ಲಿ ಒಂಜಿ ಪ್ರಾಯದ ಮಾರ್ಗದ ವ್ಯಕ್ತಿ ಮಧ್ಯಾಹ್ನ ಮತ್ತು ಮಾರ್ಗ ಕಡಪೆರೆ ಉಂಟಲ್ಲ ಕಡಪೋದು. ಒಂಜಿ ಪೊಣ್ಣೊಂದು ಪನ್ಪುನ ಒಂಜಿ ಇಚ್ಛ ತಂತಿದೆ ಅವು ಬಲ್ತೊಂದು ಅತ್ತ. ಹತ್ತು ಜನ ಉಂಟು ಬೇರೆ. ಅಷ್ಟು ಮಾತು ಮತ್ತೆ ಮತ್ತೆ ದಾದಪ್ಪೆ ದಾನಚ್ಚಿ ದಾದನ್ ನಿನ್ನ ಬಾಲೆ ಪಾವಲಿ. ಅಯ್ಯ ಬರಿ ಬಂಡೆ ನಿಂಗಿನ ಬಾವಲಿ ಏನ್ చెప్పೆ ಕೋರದು ಬಾಳೆ ಜೊತೆ ಕಾರ್ ಮತ್ತೆ ಕೂತ ಹೇಳ್ತಾರೆ. ఉందా? ತೆಂಗಿನ ಬುರ್ನೆ ಕಾಣಿಕೆ ಡಬ್ಬಿ ವಾಡೆ ಬುರ್ನ ತಿಕಾಲ್ದು ನಾವು ಮುಖರ್ ಮತ್ತೆ ಅಂಟೆ ಅಂತ ನಾಪುಜಿ ಬಾಳೆ ಅಂತ ಕಾರ್ ಮತ್ತೆ ನಡ್ಸುತ್ತೀವಿ. ఇంత గుడి. ಹೆಚ್ಚಿನ ಬೂರ್ ನಾವು. ಇಂಚ. ಗುರುಜಿ ದಾದಾ ಅನ್ಕೊಂಡು ದಾದಾ ಅನ್ಕೊಂಡು ಮುಕ್ಕಳು ಮಂಡ್ಯ ಚೊಟ್ಟು ಒಂಜಿ ಜನ ಬತ್ತೀರಿ. ತರೆ ಮತ್ತ ಪೊರ್ಲುಡು ಬರ್ಚಿದೆ ಒಂಜಿ ಎಲ್ಲಿ ಒಂಜಿ ಗಂಧದ ಒಟ್ಟು ಮೀನಿ ಪಾಡ್ತಿ ಅಂಜಿನ ಮತ್ತ ಉಲ ಇಂಚ ಪಾಡು ಒಂಜಿ ತುಂಡು ಕೈತ ಬೊಲ್ತಾಕಿ ಪಾಡು ಬತ್ತೀರಿ. ಬಂದು ದಾದ ಸಮಸ್ಯೆ ದಾಲ ಜೀರ್ಣ ಬಾಳೆಂಡಿ ಪಾವಲಿ ನಿಂತು ದಿನ ದಾದ ಅಂತ ಗೊತ್ತಾಪುಜಿ. ದೆಪ್ಪೆರ ಕೊರ್ಲ ಬಾಳೆಹಣ್ಣು ಮಣ್ಣು ದೆತ್ತದ ಬಾಳೆಹಣ್ಣು ಮತ್ತೆ ಬೆರಿಕ್ ರಡ್ಡು ಬೆಟ್ಟು ಕೊಟ್ಟಿರಿ. ಪಾವಲಿ ಪುಳುಕ ತಾಳ್ನತ್ತಿ ಬಾಯಿ. ಓಹೋ. ಮಾತಿರಲ್ಲ ಆಶ್ಚರ್ಯ. ಇಂಚ. ಯುದ್ಧ ಬೇರೆ ಬೇರೆ ಪಂಡಿತರು ಮಾತ ಪಂಡಿ ಪಂಡಿತರ ಆ ಬಂಡಿಗೆ ಯಾರು ಪಂಡಿತರು ಬುಕ್ಕ ಇರಗಿಂತ ನಾಡಿಗೆ ಕೊಟ್ಟಿಗೆ ಪಾವಲಿ ಪೂರ್ವ ಗೊತ್ತಾಡಿ. ಅಪ್ಪಗಾಯ ಬಂಡಿಗೆ ಯಾನು ಪಂಡಿತ ಎತ್ತಂಗ. ಯಾನು ಆದಾಯ ತೆರಿಗೆ ಎಕ್ಕಿ ಜನಕುಲಿಗೆ ಓಡಿ ಪೊರ್ತುಲ ಹೋಯ್ತೆ ದುಡ್ಡು ಗುರುತು ಗೊತ್ತು ಐಕಿಗೆ ಅಪ್ಪ. ಆದಾಯ ತೆರಿಗೆ ಹೋಯ್ತು ಇಟ್ಟು ಕೊಟ್ಟು ಬೇರನ್ನ ಈಗ ಹೆಚ್ಚ ದುಡ್ಡು ಮಿಡಿತು ನೀರಿಗೆ ಪತ್ತೊಂಡ್ರೆ ಪೋಡಿ ಅಪ್ಪನಿಂದ ಕೊಡ್ಲಿ ಅಪ್ಪತ್ತೆ. ಇತ್ತ. ಹೋಗ್ಲಿ ಸೈಯಾಡ್ ಬಿಡ್ಲಿ ನಾನೊಂದು ದುಡ್ಡು ಮಾಡ್ತಾರೆ ಸಾಧ್ಯತೆ. ಯಾನೆ ಪಂಚಾಯತ್ಗೆ ಆದ್ರೆ ಬಿಟ್ಟ. ಸರಿ. ಪಂಚಾಯತ್ಗೆ ನಮ್ಮ ನಮ್ಮ ಏನೆಲ್ಲ ಬಂದ ಗೊತ್ತು ಲಡೆ ಮಾಡ್ಬೋದು. ನಮ್ಮನೆ ಬಂದು ಪಂಚಾಯತ್ಗೆ ಸಮಾಧಾನ ಆದ್ರೆ ಮತ್ತೆ ಅಂತ ಪೋಯ ಬೇರೆ ಸುರೂತ ಪಂಚಾಯತ್ಗೆ ಎಡೆಯರಾಟ ಹೆಚ್ಚಿನ ವಿಷಯ ನನ್ನೆಲ್ಲ ಗೊತ್ತಿದ್ದೆ. ಅವು ಖಂಡನೆ ಬಿಡಿತೀನಿ ನ್ಯಾಯಕ್ಕೆ ಬೇರೆ. ಅವು ದಾದ ಇರಲಿ ನೀನು ಅಂದಾಜು ಹಾಕೊಂಡು ಕೂಲಿ ಆಜನೊಂದು ಕೀರ್ತನ್ ಭಾಗವತಿ ಒಂಜಿ ಭಾಗವತಿ ಗೊತ್ತು ಸಪೂರ ಉದ್ದ ಸುಮೂರಿ ಪುನಃ ಒಂಟೆದಂಚ ಕಪ್ಪು ಗೊತ್ತಾಯ್ತು ನಮ್ಮ ಅಣ್ಣನ ಮನ ಗೊತ್ತಾಗ್ಲಿ ಆದ್ರೆ ಇಲ್ಲ ತಿತ್ತೊಂದು ಪಿದಾಗಿರ್ತಾನೆ ಪಿದಾಗಿ ಮತ್ತೆ ಮದುವೆ ಮದುವೆ ಆದ ಕೂಡ ಮೂಜಿ ತಿಂಗಳು ನಡೆದು ಕೂಡ ಪಿದಾಗಿ ಹೋಯ್. ಈ ಮೂಜಿ ತಿಂಗಳದ ಬಂಜಿನ ಪಂಜೋ ನೀರು ತಿಂದು ಬರ್ಪುಣ ಕೀರ್ತನ ಭಾಗವತಿ ಆಟ ಮುಗಿದು ಬರ್ಪುಣ ಸಾಧಿ ಬಿಟ್ಟೆ ಅಪ್ಪೆ ಯಾನು ನೀರಿಗೆ ಬರ್ತೀನಿ ಅನ್ಬಂಡೆ ಇದು ಯಾನ ಆಟದ ಪಡೆದು ಬರ್ತೀನಿ ಪುಕ್ಕ ಬಂಜಿನ ಅನ್ನ ಮೂಜಿ ತಿಂಗಳು ಭಾಗವತಿರ ಬಂದ ಪಂಜೋ ಎಡ್ಡೆ ಕಣ್ಣಾನಿ ಕಣ್ಣಾನಿ ಕೊಡೆ ಪೋಯರತ್ತೆ ಪಿದಾಯಿ. ಈ ಭಾಗವತಿರ ಅಡೆ ಒಂದು ಮಂಡೆಗೆ ಪುರಿ ಬಿಡಿ ಅಪ್ಪ ನಿನ್ನ ಕಂಡನಿಗೆ ಮಂಡೆ ಸಮುಂಡೆ ಮೂಜಿ ತಿಂಗಳು ಅಣಗಾಯ ಪುಡಿ ನೀನು ಗುರ್ತು ಹೋಗು ಇತ್ತೆ ಬಂಜಿನ ಬಾಧತೆ ತರೆ ಮಾತ್ರ ಆಯ್ ಒಂದು 7 ತಿಂಗಳು ಮುಟ್ಟಾಲ ಉಂಟು ಮಂಡೆ ಮಾತಾಂಡು ಸಾಧಾರಣ 2 ವರ್ಷ ಕಡಿಮೆ ಬೆಲೆಗೆ ಬಾಳೆ 2 ವರ್ಷ ದಾಟಿ ಹಿಂಗೆ ಪಿದಾಯಿಗೆ ಹೋಯ್ನೆ ಬನ್ನಿ ಬಣ್ಣಕ ಬಾಳೆ ಜಾಲು ನಲ್ತು ಭಾರಿ ಖುಷಿ ಮಾತೆ ಸೂದಾನಕ ಬಾಳೆ ನಿಂತು ಪುಡೆ ತಿನ್ನಕ್ ಬಂದಿದ್ದೆ ತುಳ ನಮ್ಮ ಬಾಳೆ ತುಳ ಏತು ಕೊರಲು ಮೋನೆ ಕಣ್ಣು ಕೈಕಾರಿ ಎನ್ನಡಿ ಎನ್ನಲೆ ಕಣ್ಣಿ ಮಣ್ಣ ಕೈಟು ಕೊಡಪ್ಪಳ ದಿನ ಕೈಟು ಒಯ್ತದ ಕೆಳಗೆ ಲಕ್ಕಕೊಂಡನೆ ಯಾವ ಇರ್ನ ವಾಪಸ್ ಅಲೆ ಖಾಲಿ ಇರನೆ ನಮ್ಮದ್ರ ಚೆಂಡು ದಂಚ ಬಾಳೆದ ಮಂಡೆ ಮಾತ್ರ ಎತ್ತದು ಮಿತ್ತೆಲ್ಲದ ಕೀರ್ತನ್ ಭಾಗ ತೆಗೆದ್ರೆ ಕೈಕಾರಲ್ಲಿ ದಾಯ ಪುಂಜ. ನನಲ ಗೊತ್ತಾಗ್ತಿದೆ. ಅವು ದಾಯ್ತ ವಿಷಯ. ಅಂಚ ಸಯ್ಯಡ್ ಕುಟ್ಲೆ ಇತ್ತೆ ಮಾಡುವುದಾರ ತುಂಡು ಕೊಕ್ಕಡೆ ಕುಸಾಲ್ ಬಾತೇರ್ ನನ್ನ. ಅರಸುಲು ಲೆಕ್ಕದ ಬಂಡೇರ್ ಕೋಲ ಮರೆಯನ್ನ ಮಗೆ ಅಲ್ಪ ಕಲ್ತೊಂದುಲೆ ಗುರು ಮಾಡಿ ಲೆತ್ತೊಂಬಲ್ಲ ಲೆತ್ತೊಂಬರಿಯರ ಬಿದ್ದಾಳೆ. ಆಂಡ ಇಂಕು ಜಿಲ್ಲೆ ಪೋಡಿಗೆ ಬೇರೆ. ಒಳ್ಳ ಎನ್ನ ಅರಸುಲನಿಗೆ ಎನ್ನ ಪಗೆನ ತೋರ್ಲಿಕ್ಕೆ ತಿಕ್ಕಿಯನ್ನ ಒಳ್ಳ ಅರ್ಧ ಸಾದಿನ ಪಾಡಿಯನ್ನ. ಆಂಡ ಇಡೀ ಧೈರ್ಯ ಬಿದ್ದಾಡ್ಡೆ. ಮಾತೆರುಗಳನ್ನ ವಿರೋಧ ಲೆಕ್ಕ ಕೇಳೋ ಲೆಕ್ಕ ಮನ್ಪೆ. ಎಂಚ? ನೀವು